ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13/4/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಇತ್ತೆ ಮಧುರ ಇಲ್ಲಗ ಪೋಡಾಪಂ ಐನೆಡ್ದವರ ಪರತ್ ಕರ್ಮೊರ್ದು ಕೊರ್ದು ದೆತೊಂಡಂಚಿನ ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತೊನ್ಲೆ ಯೋಗ ಬಲೊರ್ದು ವಿಕರ್ಮಾಜೀತ ಒಡಾಪಂ. ಪ್ರಶ್ನೆ: ನಿಕ್ಲು ಜೋಕುಲು ಲೈಟ್ ಹೌಸ್ ಆದು ಬಾಬನ್ ಜೊತೆ ಯೋಗನು ದಯಗೆ ಜೋಡಿಸವರು. ಉತ್ತರ: ದೇಪಂಡ ನಿಕುಲು ಮಾತೆರೆಲ್ಲ ಈ ನರಕ್ಕ ಪನ್ಪುನ ಉಪ್ಪು ನೀರುದ ಕಾಲುವೆರ್ದು ದೂರ ಲೆತ್ತೊಂದು ಪೋಡು. ನಿಕುಲು ಮುಕ್ತಿಧಾಮ ಅಂಚೆನೆ ಜೀವನ್ ಮುಕ್ತಿಧಾಮಗೂ ಲೆತ್ತೊಂದು ಪೇರೆ ಯೋಗುಡು ಕುಲ್ದು ಪ್ರತಿ ಒರಿಯಗ್ಲ ಪ್ರಕಾಶನು ಕೊರ್ಲೆ. ನಿಕುಲು ಆತ್ಮಿಕ ಮಾರ್ಗದರ್ಶಕರ್ಲ ಆದುಲ್ಲರು. ನಿಕುಲು ಮಾತೆರೆಗ್ಲ ಮಧುರ ಇಲ್ಲಗ ಮಾರ್ಗವನ್ನು ತೆರಿಪೋಡಪಂ. ಮಾತೆರೆಗ್ಲ ಜ್ಞಾನ ಅಂಚೆನೆ ಯೋಗದ ರೆಕ್ಕೆಲೆನು ಕೊರಡು. ಗೀತೆ: ಪ್ರಿಯತಮ ಬಂಧು ಮಿಲನ ಮಲ್ಪುಲೆ. ಪ್ರಿಯತಮ ಬತ್ತದು ಮಿಲನ ಮಲ್ಪುಲೆ. ಓಂ ಶಾಂತಿ. ಜೋಕ್ಲೆಗ್ ತೆರಿಪದಿರು ಏಪ ಅಂಧಕಾರ ಆದುಪ್ಪುಂಡು ಅಪಗನೆ ಪ್ರಿಯತಮೇರ್ನ ಪ್ರಿಯತಮ ಬರ್ಪೆ. ಪ್ರಿಯತಮೆ ಪಂಡು ದಯಗೆ ಪನ್ಪೆರು. ದಯಪಂಡ ಆತ್ಮ ಶರೀರದ ಜೊತೆ ಉಪ್ಪುನಗ ಪ್ರಿಯತಮೆ ಅದು ಉಪ್ಪುಂಡು. ಪ್ರಿಯತಮೇರು ತಮ್ಮ ಶರೀರ ಅಶರೀರಿಯಾಯಿನ ಪ್ರಿಯತಮನು ನೆನಪು ಮಲ್ಪೆರು. ಬಾಬಾ ಪನ್ಪೆರು ಜೋಕ್ಲೆ ಪರಮಪಿತ ಪರಮಾತ್ಮನ ಪರಮಧಾಮರ್ದು ಬತ್ತದು ಈ ಶರೀರೋಡು ಪ್ರವೇಶ ಮಲ್ತದು ಓದವೇರು. ಗುಹ್ಯ ಪಾತೆರನು ಪನ್ಪೆರು ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಬಾಬಾ ತೆರಿಪದೆರು ಜೋಕ್ಲೆ ನಿಕ್ಲಿನ ಅಶರೀರಿ ಪಂಡು ತೆರಿಲೆ ಯಾನ ಆತ್ಮ ಆದುಲ್ಲೆ ಇಂದು ಎನ್ನ ಶರೀರವಾದುಂಡು. ಇತ್ತೆ ಘೋರ ಅಂಧಕಾರವಾದುಂಡು ಪಂಡ ಜಗತ್ತು ತಮೋ ಪ್ರಧಾನವಾದುಂಡು ಪನ್ಪುನ ಆತ್ಮಗೂ ನಿಶ್ಚಯವಾದುಂಡು. ಇತ್ತೆ ಈ ಜಗತ್ತು ವಿನಾಶ ಒಂದುಂಡು. ಬಾಬಾ ಎಂಕ್ಲಿನ ಲೆತ್ತೊಂದು ಪೈರ ಬೈದೇರು ಅಶರೀರಿಯಾದು ಪೈರ ಪೋಪುನೆದವರ ಶಾಂತ ಆದುಪ್ಪುಂಡು. ಆತ್ಮ ಏಪ ಅಶರೀರಿ ಆದುಪ್ಪುಂಡು ಅಪಗ ಇಲ್ಲಲು ಶಾಂತ ಆದುಪ್ಪುಂಡತ್ತೆ. ಆತ್ಮ ರಾತ್ರಿಡು ಶರೀರ ಉಪ್ಪುಂಡು ಆಂಡ ಸುಸ್ತಾದ ಅಶರೀರಿ ಆದುಪ್ಪುಂಡು. ಶರೀರದ ಭಾನ ಉಪ್ಪುಜಿ ಇಂದೆಕ್ ನಿದ್ರೆ ಪನ್ಪೆರು. ನಿಕ್ಲು ಜೋಕುಲು ಮುಲ್ಪ ಕುಳುದು ಎನ್ನನು ನಿಕ್ಲಿನು ಅಶರೀರಿ ಪಂದು ತೆರಿನಾಗ ಶಾಂತ ಆದುಪ್ಪುಂಡು. ಮುಲ್ಪ ಅಶರೀರಿ ಆದು ಕುಲ್ದರು ಪಂದು ಅಕುಲು ತೆರಿಯೊಂದೇರು. ಇಲ್ಲಿರ್ದು ಒರಿ ವ್ಯಕ್ತಿ ಪಿದರ್ದು ಪೋಯರ್ಡ ಏತೊಂಜಿ ಶಾಂತ ಆದುಪ್ಪುಂಡು. ಐದವರ ಏಪ ಈತೊಂಜಿ ಆತ್ಮಲು ಪಿದರ್ದು ಪೋಪುಂಡು ಮಾತೆರ್ನ ಆತ್ಮಲ ಸಮಾಪ್ತಿ ಆದುಪ್ಪುಂಡು. ಆ ಸಮಯಡು ಏತೊಂಜಿ ಶಾಂತ ಆದುಪ್ಪುಂಡು. ಕೋಟ್ಯಾಂತರ ಮನುಷ್ಯರು ಸೈಪೆರು ಇಂದು ಬೇಹದ್ದದ ಇಲ್ಲತ್ತೆ. ಮಾತ ಆತ್ಮಲು ಪಿರ ತಿರುಗದು ಪೋಪೆರು. ನಿಕುಲು ತೆರಿಯೊಂದರು ಬಾಬಾ ಜ್ಞಾನಸಾಗರ ಆದುಲ್ಲಿರು. ಒಂಜಿ ವೇಳೆ ಸರ್ವವ್ಯಾಪಿ ಪಂದು ಪಂಡೆರಡ ಪ್ರತಿಯೊರ್ಲ ಜ್ಞಾನಸಾಗರ ಪತಿತ ಪಾವನನೆ ಆವಡಿತ್ತನು. ಆಂಡ ಆ ರೀತಿ ಆಪುಜಿ ಬಾಬಾ ಕುಳಿತು ಜೋಕುಲ್ನ ಜೊತೆ ಪಾತಿರುವರು. ಎಂಚ ಯಾನು ಪರಮಾತ್ಮ ನಕ್ಷತ್ರ ಆದುಲ್ಲೇನೋ ಅಂಚೆನೆ ನಿಕುಲು ಸಹ ನಕ್ಷತ್ರವಾದುಲ್ಲರು. ಕೇವಲ ಯಾನು ಜನನ ಮರಣದ ಬರ್ಪುಜಿ ನಿಕುಲು ಜನನ ಮರಣೋಡು ಬತ್ತದು 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪರು. ಎಂಚ ನಿಕುಲು ಆತ್ಮ ಆದುಲ್ಲರು ಅಂಚೆನೆ ಎಲ್ಲ ಆತ್ಮ ಆದುಲ್ಲೆ ಆಂಡ ಮಹಿಮೆ ಮಾತಲ ನಿಕ್ಲನೆ ಆದುಂಡು. ರಾಷ್ಟ್ರಪತಿ ಪ್ರಧಾನಮಂತ್ರಿ ಮಾತೆರೆಗ್ಲ ಬೇತೆ ಬೇತೆ ಪಾತ್ರ ಉಂಡು. ಅವೇ ರೀತಿ ಎನ್ನ ಪಾತ್ರಲ ಬೇತೆನೆ ಆದುಂಡು. ಯಾನು ಜ್ಞಾನಪೂರ್ಣ ಆದುಲ್ಲೆ ಇತ್ತೆ ಜೋಕುಲಿಗೆ ಜ್ಞಾನವನ್ನು ಕೊರ್ಪೆ. ಎಂಕುಲು ಬಾಬನ ಇಲ್ಲಗ ಪೋಪ ಪಂದು ನಿಕ್ಲೆ ಗೊತ್ತುಂಡು. ಎಂಕ್ಲೆನ್ ಲೆತ್ತೊಂದು ಪೈರ ಬಾಬಾ ಬೈದೇರು. ಬಾಬಾ ಎಂಕಲ್ನ ಮಾರ್ಗದರ್ಶಕ ಮುಕ್ತಿದಾತ ದುಃಖರ್ದು ಮುಕ್ತಗುಲಿ ಮಲ್ಪೇರು. ನಿಕುಲು ಪಾಂಡವ ಸೇನೆ ಆದುಲ್ಲರು. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಯಾತ್ರೆಡುಲ್ಲ ಎಂಕ್ಲ ಮಾರ್ಗದರ್ಶಕ ಸ್ವಯಂ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ನಿಕುಲ್ಲ ಸಹ ಮಾರ್ಗವನ್ನು ಪನ್ಪರು. ಐದವರ ನಿಕುಲು ಬ್ರಾಹ್ಮಣ್ಯರು ಮಾರ್ಗದರ್ಶಕರಾದುಲ್ಲರು. ಆ ಬ್ರಾಹ್ಮಣ್ಯರು ಶಾರೀರಿಕ ಮಾರ್ಗದರ್ಶಕರಾದುಲ್ಲೇರು. ಮಾತೆರೆಗ್ಲ ಪನೋಡು ಯಾತ್ರೆಗೆ ಪೋಪರ. ಮಿತ್ರ ಸಂಬಂಧಿ ಇಂಚಿನಕ್ಲಿಗೆ ಮಾತೆರೆಗ್ಲ ಪನ್ಲಿ ಆತ್ಮೀಯ ಯಾತ್ರೆಗೆ ಪೋಂದುಲ್ಲರ. ಎಂಚ ಆಂಡಲ ಯಾತ್ರೆಗೆ ಪೋನಗ ತಮ್ಮ ಕೈತಲು ಸಂಬಂಧಿಕರಿಗೆ ಪನ್ಪೆರು. ಅಂಚೆನೆ ನಿಕಲಿಗ್ಲ ಸಹ ಬಾಬಾ ಪನ್ಪೆರು ಯಾತ್ರೆಗೆ ಪೋಂದುಲ್ಲರ. ಇಂದಿನ ಆತ್ಮಿಕ ಮಾರ್ಗದರ್ಶಕರೇ ಕಲ್ಪೆಯರ ಸಾಧ್ಯ. ಮಧುರವಾಯನ ಇಲ್ಲದ ಮಾರ್ಗ ಆಕಲಿಗೆ ಗೊತ್ತುಂಡು. ಶಾರೀರಿಕ ಮಾರ್ಗದರ್ಶಕರು ಆತ್ಮಿಕ ಮಾರ್ಗದರ್ಶಕರಾದುಪ್ಪು ಪಂಡ ಶಾರೀರಿಕ ಮಾರ್ಗದರ್ಶಕರು ಆತ್ಮಿಕ ಮಾರ್ಗದರ್ಶಕರು ಆವಲಿ ಆಂಡ ಆತ್ಮೀಯ ಮಾರ್ಗದರ್ಶಕರು ಶಾರೀರಿಕ ಮಾರ್ಗದರ್ಶಕರೇ ಸಾಧ್ಯಜ್ಜಿ. ನಿಕುಲು ಶಾರೀರಿಕ ಯಾತ್ರೆಗೆ ಪೋಲೆ ಪಂದು ಬಾಬಾ ಪನ್ಪೆರೆ. ತೂವೊಂದು ಬೈದರು ಮಾತ್ರ ಮಾರ್ಗದರ್ಶಕರಾಯರೇ ಸಾಧ್ಯ ಪಂಡ ತೂವೊಂದು ಬತ್ತನ್ನ ಮಾತ್ರ ಮಾರ್ಗದರ್ಶಕರಾಯರೇ ಸಾಧ್ಯ. ಮಧುರ ಇಲ್ಲುನು ತೂವೊಂದು ಬತ್ತಿನಂಚಿನ ಏರ್ಲ ಇಜ್ಜಿ ಐನು ಆರು ಅಕುಲು ತೆರಿಯೊಂದೇ ಇಜ್ಜಿ ಆತ್ಮದ ರೆಕ್ಕೆಲು ತುಂಡಾದುಂಡು. ಬಾಬಾ ಬರ್ಪುನ ಮುಟ್ಟ ರೆಕ್ಕೆಲು ತಿಕ್ಕೆರು ಸಾಧ್ಯಜ್ಜಿ. ಯೋಗರ್ದೆ ರೆಕ್ಕೆಲು ತಿಕ್ಕುಂಡು ಮಾತೆರ್ಲ ಪೋಡೆ ಆಪುಂಡು.
ಕೆಲವರು ಯೋಗ ಬಲ ಹೊಡೆದು ವಿಕರ್ಮಾಜೀತ ಆದ್ಪೇರು. ಕೆಲವರು ಶಿಕ್ಷಣ ಅನುಭವಿಸಿದ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ಪೇರು. ದುಃಖದ ಮಾತಾ ಲೆಕ್ಕಾಚಾರ ಸಮಾಪ್ತಿ ಆಪುಂಡು. ಇಂದು ಮಾತಲ್ಲ ನಾಟಕಗಳು ನಿಶ್ಚಿತವಾದುಂಟು. ಗರ್ಭೊಡೆ ತಮ್ಮ ವಿಕರ್ಮದ ಸಾಕ್ಷಾತ್ಕಾರವಾಪುಂಡು. ಐದು ಬಕ್ಕ ಶಿಕ್ಷೆಯನ್ನು ಭೋಗಿಸಿದ ಪಿದೇ ಬರ್ಪೇರು. ಇತ್ತೆ ಮಸ್ತ್ ಮನುಷ್ಯರು ಸಾಯ್ಪೇರು. ಮಾತೆರ್ಲ ತಮ್ಮ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ಪಡಾಪುಂಡು. ಇತ್ತೆ ನಿಕುಲು ಪರತ್ತು ಜಗತ್ತದ ಕರ್ಮದ ಲೇವಾದೇವಿನ ಸಮಾಪ್ತಿ ಮಲ್ತದ ಹೊಸ ಜಗತ್ತಿಗಾದ ಲೆಕ್ಕಾಚಾರನು ಜಮಾ ಮಲ್ತದುಲ್ಲಾರ. ಬಾಬಾ ತಿರುಪೇರು ನಿಕುಲು ನೆನಪುನಗ ವಿಕರ್ಮ ವಿನಾಶ ಆಪುಂಡು. ಐದು ಬಕ್ಕ ಸ್ವದರ್ಶನ ಚಕ್ರವನ್ನು ತಿರುಗವನ ಇರದವರ ಮಸ್ತ್ ಆಸ್ತಿ ಜಮಾ ಆಪುಂಡು. ಯೋಗರ್ದು ಆರೋಗ್ಯ ಜ್ಞಾನರ್ದು ಸಂಪತ್ತು ತಿಕ್ಕೊಂಡು ಬಾಬಾನು ಏತು ನೆನಪು ಮಲ್ಪರೋ ಆತ ನಿರೋಗಿ ಕಾಯ ತಿಕ್ಕೊಂಡು ಪ್ರಪಂಚದಕಲು ಈ ಪಾತೆರನ್ನು ತೆರೆಯೊಂದಿಜೀರು. ಅಕ್ಲು ವಿಷ್ಣುನು ಸ್ವದರ್ಶನ ಚಕ್ರಧಾರಿ ಬಂದು ತೆರೆಯುನೇರು. ಶಂಖ ಚಕ್ರ ಗದ ಪದ್ಮ ಇಂದು ಮಾತೆಲ್ಲ ಅಕ್ಕಲಿಗೆ ಕೊಡ್ತೇರು. ಇತ್ತೆ ವಿಷ್ಣು ಶಂಕುನ ಧ್ವನಿ ಮೊಲಗಡಾಪುನು. ಇದು ನಿಖಲ್ನ ಕೈತಲುಂಡು. ನಿಖಲು ಶಂಕುನು ಮೊಲಗಿಸವರು ಮನ್ಮನಾಭವ ಮಧ್ಯಾಜೀಭವ ಬಂದ ಮನ್ಪರು. ನಿಖಲು ಏತು ಸಹಜವಾದ ಲೈಟ್ ಅವ ಸಾದುಲ್ಲರು. ಮಾತೆರ ಮುಕ್ತಿಧಾಮ ಮಾರ್ಗೊನು ಪನ್ಪರು. ಐದು ಬಕ ಮುಕ್ತಿಧಾಮಗು ಬರ್ಪರು. ಯೋಗ ಮಲ್ಪರು. ನರಕ ಉಪ್ಪು ನೀರ್ದ ಕಾಲು ಹಿಡ್ದು ದೂರಲ್ಲೇ ತಂದು ಪೇರೆ ಅತ್ತಂಡ ಪಾರು ಮಲ್ಪರೆ ಬುಲ್ಪುನು ಕೊರ್ಪರು. ಮುಕ್ತಿಧಾಮಗು ಪೋಡು ಕೂಡ ಬೊಲ್ಪುನು ಕೊರ್ಪರು. ಐದು ಬಕ್ಕ ಮುಲ್ಪ ಜೀವನ್ಮುಕ್ತಿಗೂ ಬರೋಡಾಪುಂಡು. ಇಂದು ಬೇಹದ್ದದ ನಾಟಕವಾದುಂಡು. ಇಂದು ಪುನರಾವರ್ತನೆ ಒಂದೇ ಉಪ್ಪುನು. ಎಂಕುಲು ಪಾತ್ರಧಾರಿಯ ಒಂದಿಲ್ಲ. ಈ ಡ್ರಾಮಡು ಎಂಕಲ್ ನಾವು 84 ಜನ್ಮದ ಪಾತ್ರ ಉಂಡು. ಭಗವಂತೆ ಬತ್ತದ ಸಹಜ ರಾಜಯೋಗವನ್ನು ಕಲ್ಪವಿರುವನ್ ಪುನಃ ಏರಿಗ್ಲ ಗೊತ್ತಿಜ್ಜಿ. ಭಗವಂತನ ಕಲ್ಪದ ಸಂಗಮೆಗೊಟ್ಟೆ ಬರ್ಪೇರು. ನಿಕುಲಿತ್ತ ತೆರಿಯೊಂದರು ಕಲ್ಪದ ಸುರುಟ್ಲ ಸಹ ಸಂಗಮೆಗೊಟ್ಟು ಮಿಲನ ಮಲ್ತದ. ಅಂಚನೆ ಮಿಲನ ಮಲ್ತೊಂದೇ ಉಪ್ಪು. ಮಸ್ತ್ ಜೋಕುಲು ಮಿಲನ ಮಲ್ಪೇರು. ಕೆಲವು ಜೋಕುಲು ಕುಸ್ಸಂಗೊಡು ಬತ್ತದ ವಿದ್ಯೆನು ಬುಡ್ದು ಬಿಟ್ಪೇರು. ನಡತೊಂದು ಏರ್ನ ಜೊತೆಟ ಅಂಡಲ ಮನಸಾದ ಬಿಡಿ ಎರಡ ವಿದ್ಯೆದ ನಶೆನೇ ಸಮಾಪ್ತಿ ಆದುಪ್ಪುಂಡು. ಬ್ರಹ್ಮಚರ್ಯಡು ವಿದ್ಯೆದ ನಶೆ ಎಡ್ಡೆಪ್ಪುಂಡು. ಮದುಮೆಯ ಬೊಕ್ಕ ವಿದ್ಯೆನು ಓದುನಿ ಕೆಲವರಾತೆ. ಕೆಲವರಂತೂ ಎಡ್ಡೆ ಪಾಸ್ ಮಲ್ಪೇರು. ಕೆಲವರಿಗೆ ಸಮಯ ಪತ್ತುಂಡು. ದಯಪಂಡ ವಿಕಾರಡು ಪೋಪು ನಿರ್ದವರ ಧಾರಣೆ ಆಪುಜಿ. ರಾಜವಿದ್ಯೆ ಆದುಪ್ಪು ಆತ್ಮಿಕ ವಿದ್ಯೆ ಆದುಪ್ಪು ಆತ್ಮನೇ ಧಾರಣೆ ಮಲ್ಪುಂಡು. ವಕೀಲನ ಸಂಸ್ಕಾರಳ ಆತ್ಮೊಡೆ ಒಪ್ಪುಂಡು. ಆತ್ಮ ಸಂಸ್ಕಾರನು ದೆತ್ತೊಂದು ಪೋಪುಂಡು. ಐದು ಬೊಕ್ಕ ಜನ್ಮ ಪಡೆದ ವಕೀಲನ ವಿದ್ಯೆನು ಓದುನು. ನಿಖಲು ಮುಲ್ಪ ವಕೀಲ ಇಂಜಿನಿಯರಿಂಗ್ ವಿದ್ಯೆನು ಓದುನ ಅವಶ್ಯಕತೆ ಇಜ್ಜಿ. ತಮ್ಮ ಬುದ್ಧಿ ಸ್ವತವಾದೇ ಸತೋ ಪ್ರಧಾನ ಆದುಪ್ಪುಂಡು. ನಿಖಲೆ ಗೊತ್ತುಂಡು ಎಂಚ ಕಲ್ಪದ ಸುರುಕು ಮಹಲ್ನ ಕಟ್ಟಿದ ಅಂಚನೆ ಇತ್ತೆ ಹೋದು ಮಹಲ್ ನಿರ್ಮಾಣ ಮಲ್ಪರೆ ಸುರು ಮಲ್ಪರು. ಡ್ರಾಮಡು ಕಲ್ಪದ ಸುರುಕು ಎಂಚಿನ ಮಲ್ತದ ಐನೇ ಮಲ್ಪವ. ಒವ್ವೇ ಶ್ರಮ ಮಲ್ಪೊಡುಂಜಿ ಒರಿನಂಚೆ ಭಾಷೆಯನ್ನು ಕಲ್ಪೊಡಪುಂಡು. ಅಲ್ಪ ಶಾಲೆ ಇಂಚಿನ ಕಡೆಗಡ್ದು ವಿಮಾನೋಡೆ ಪೋಪ. ಮಸ್ತ್ ಮಲ್ಲ ಮಲ್ಲ ಇಲ್ಲು ಉಪ್ಪುಂಡು. ಇತ್ತೆ ಏತು ಜಾಗೊಡು ಅಬು ಉಂಡೋ ಆತು ಜಾಗೊಡು ಒಂಜಿ ಇಲ್ಲುಪ್ಪುಂಡು. ಕುಡ ಅಬುನ ರಸ್ತೆದಾತು ಪಂಡ ರೋಡ್ದಾತು ದೂರುಡು ನನೊಂಜಿಲ್ಲು ಒಪ್ಪುಂಡು. ಮಸ್ತ್ ಜಮೀನು ಉಪ್ಪುಂಡು. ಪ್ರಜೆಗಳಿಗ್ಲ ಸಹ ಮಲ್ಲ ಮಲ್ಲ ಜಮೀನು ಮಲ್ಲ ಮಹಲ್ ಉಪ್ಪುಂಡು. ಇತ್ತೆ ತುಲೆ ಬಾಂಬೆಡು ಏತೊಂಜಿ ಮನುಷ್ಯರಿಲ್ಲೆರು. ಐದು ಬೊಕ್ಕ ಬಾಂಬೆ ಉಪ್ಪುಜಿ ಕರಾಚಿಲ ಉಪ್ಪುಜಿ ಮಾತೆಲ್ಲ ಈ ಚೀಪೆ ನೀರ್ದ ಕೈತಲ್ಡು ಉಪ್ಪೇರು. ಸುದೆಕುಲು ಸಹ ಅಲ್ಪ ಕಾನೂನಿನ ಅನುಸಾರ ಅದು ಉಪ್ಪುಂಡು. ಮಾತಾ ತತ್ವಲು ಆಜ್ಞೆ ಅನುಸಾರ ಅದು ಉಪ್ಪುಂಡು. ನಿಖಲು ಪ್ರಕೃತಿದ ಮಿತ್ತು ಜಯಗಳಿಸವರು. ಪಂಚತತ್ವದ ಮಿತ್ತು ನಿಖಲ ರಾಜ್ಯ ನಡಪುಂಡು. ಏಪಲ ಸಹ ಏರುಪೇರು ಮಲ್ಪುಜರು. ಐದವರ ಬಾಬಾ ಶ್ರೀಮತ ಲೆಕ್ಕ ನಡಪೋಡು. ಬಾಬಾ ತಿರಿಪೇರು ಕಾಮ ಮಹಾಶತ್ರು ಆದುಂಡು. ಇನ್ನೇನು ಗೆಂದೋಡು ಇಜ್ಜಿ ಪಂಡಿತಂಡ ಆಸ್ತಿ ತಿಕ್ಕುಜಿ. ಈ ಸಮಯಡು ಅನುತ್ತೀರ್ಣ ಅಪರ ಪಂಡಿತಂಡ ಕಲ್ಪೊಡ್ಲ ಅನುತ್ತೀರ್ಣರಾಪರ. ಐದು ಬೊಕ್ಕ ಅವಕಾಶ ತಿಕ್ಕುಜಿ. ಆ ವಿದ್ಯೆಡು ಫೇಲ್ ಆಪಾರಂದಿತ್ತಂಡ ನನೊಂದು ಸರಿ ಓದುಲೆ ಪಂಡ ಆ ವಿದ್ಯೆಡು ಫೈಲ್ ಆಂಡ ನನೊಂದು ಸರಿ ಓದುವೆರು ಮೂಲು ಆ ಅವಕಾಶ ಒಪ್ಪುಜಿ. ಇದು ಕಲ್ಪದ ಅವಕಾಶ ಉಂಡು. ಪ್ರಾಪ್ತಿ ಮಸ್ತ್ ಶ್ರೇಷ್ಠವಾದುಂಡು. ಸನ್ಯಾಸಿಲು ಪನ್ಪೇರು ರಡ್ಜನ ಒಟ್ಟಿಗೆ ಇತ್ತದು ಪವಿತ್ರ ಆಪುನ ಅಸಾಧ್ಯವಾದುಂಡು. ಇಜ್ಜಿ ಸಾಧ್ಯ ಉಂಡು ಬಂದು ತಿರುಪೋಡು. ಸನ್ಯಾಸಿಲೆಗೆ ದೇಗ ಅಸಾಧ್ಯ ಆದುಪ್ಪುಂಡು. ದೇಪಂಡ ಅಕಲ್ ನಾವು ಹಠಯೋಗವಾದುಂಡು. ಇಲ್ಲು ಮಠ ಬುರ್ದು ಪೋಪೇರು. ಕೂಡ ಅವೇ ಶಂಕರಾಚಾರ್ಯ ಬರ್ಪೇರು. ಭಾರತ ಪತಿತ ಆದುಪ್ಪುನಗ ಸನ್ಯಾಸಿಲು ಬತ್ತದು ಶೀತಲ ಮಲ್ಪೇರು. ಈ ಸೇವೆದ ಫಲವು ಅಕಲೆಗೆ ತಿಕ್ಕೊಂಡು ಅಕಲು ಸರ್ಕಾರಗಳ ಸಹ ಗುರುಕುಲ ಆದುಪ್ಪೇರು. ನಿಖಲು ಜೋಗುಲೆಗಂತೂ ಮಾತೆರಡ್ದಲ ಹೆಚ್ಚಿನ ಮಾನ್ಯತೆ ಉಂಡು. ನಿಖಲ್ನಾಥ ಸಂಪಾದನೆ ಬೇತೆರೆಗಳ ಎರೆ ಸಾಧ್ಯ ಇಜ್ಜಿ. ಬಡವರು ಒಂಜಿ ಪೈಸೆಲ್ಲ ಕೊರ್ಪೇರಂದಿತ್ತಂಡ ಅಕಲೆಗಳ ಸಹ ಮಹಾಲ್ ತಿಕ್ಕುನು. ಪ್ರತ್ಯಕ್ಷ ಫಲದ ಸಾಕ್ಷಾತ್ಕಾರ ದಿವ್ಯ ದೃಷ್ಟಿದಾಪುನು.
ದಿವ್ಯ ದೃಷ್ಟಿದಾತ ಬತ್ತದು ನಿಕ್ಲಿಗೆ ಓದವೇರು ಇಜ್ಜಿ ಬಂದಿತ್ತನ ಗುರಿ ಉದ್ದೇಶ ಇಂಚ ತೆರೆಯುವುದು ಬರ್ಕೊಂಡು ಆಯ್ನಿರ್ದವರ ಮಾತೆಯರಿಗೆ ಸಾಕ್ಷಾತ್ಕಾರ ಮಲ್ಪ ಮೀರ ಏತೊಂಜಿ ತಪಸ್ಸು ಮಲ್ತದಲ್ಲ ಅಂಡ ಅಕುಲ್ ದಾನೆ ವೈಕುಂಠದ ಮಾಲೀಕಾದಿಜ್ಜಾನೆ ಬಾಬಾ ತಿರುಪೇರು ಸಾಕ್ಷಾತ್ಕರಣ ಯಾನು ಮಲ್ಪವೆ ಸೆಕೆಂಡರಿ ದಿವ್ಯ ದೃಷ್ಟಿ ಸಿಕ್ಕುನೇರ್ದವರು ಆ ವೈಕುಂಠಡು ಪೋದು ನರ್ತನ ಮಲ್ಪರು ಇಂದೆಟ್ಟು ತಪಸ್ಸು ಇತ್ಯಾದಿ ಪಾತೆರೆಜ್ಜಿ ಭಕ್ತಿ ಮಾರ್ಗೊಡು ಮಸ್ತ್ ಜನಕ್ಲಿಗೆ ನವಧ ಭಕ್ತಿ ಮಲ್ತಿ ಬೊಕ್ಕ ಸಾಕ್ಷಾತ್ಕಾರ ಆಪುಂಡು ದಿವ್ಯ ದೃಷ್ಟಿದ ಬೀಗದ ಕೈಯನ್ನು ಕೈಟುಂಡು ಯಾನು ಏರೆಗ್ಲ ಕುರುಪುಜಿ ಭಕ್ತಿ ಮಾರ್ಗೊಡೆ ಕುಳಿದು ಸಾಕ್ಷಾತ್ಕರಣ ಮಲ್ಪವೆ ನಿಕುಲು ಜೋಕ್ಲೇನು ವಿಶ್ವದ ಮಾಲೀಕಾದ ಮಲ್ಪೆ ಜಗತ್ತಿಡು ಮಸ್ತ್ ಪ್ರಕಾರದ ಮನುಷ್ಯರುಲಿರು ಕೆಲವರಿಗೆ ಸಂಪತ್ತುಡು ಮಸ್ತರು ಕೆಲವರು ನಾನೊಂಜೆಟ್ಟು ಮಸ್ತೇರು ಅಂಡ ನಿಕಲ್ನ ಎದುರುಡು ಅಕುಲು ಮಾತೆಲ್ಲ ಒಂಜಿ ನಯ ಪೈಸೆಗಳ ಬೆಲೆ ಇಜ್ಜನ್ನ ಅಕಲಾದುಳ್ಳೇರು ಮಾತೆರ್ನೆಲ್ಲ ಸಂಪತ್ತು ಮಣ್ಣು ಪಾಲಾದುಪುನು ಬೊನ್ನೆ ಆದುಪುನು ಕೆಲವರನ್ನ ಮಣ್ಣು ಪಾಲು ಕಲ್ವೇರು ಸಹ ಮಸ್ತ್ ಲೂಟಿ ಮಲ್ತೊಂದು ಪೋಪೇರು ಪ್ರತಿವರ್ಲ ತಮ್ಮ ಸಹಪಾಠಿನ ಪ್ರೀತಿ ಮಲ್ಪೇರು ಬೇತಕ್ಲೆಂತು ಎರಡ ಕೋಪ ಮಲ್ಪೇರು ದಿನ ಪ್ರತಿದಿನ ಮಸ್ತ್ ಜನ ಸೈಯೊಂದುಪ್ಪೇರು ಇಂದೇನು ನಿಕುಲ್ ತೂಪರು ಪ್ರತಿವರ್ಲ ತಮ್ಮ ಸ್ವದೇಶಗೂ ಪೋಡು ಬಂದು ಇಷ್ಟ ಮಲ್ಪೇರು ಐಡ್ದವರ ನಿಕಲ್ನ ದೇಶವರ್ದು ಪಿದೈ ಬರ್ಪೇರು ಇತ್ತೆ ನಿಕುಲು ಜೋಕುಲು ಬಾಬನ್ ನೆನಪು ಮಲ್ಪನೆಡ್ದವರ ಆಸ್ತಿಯನ್ನು ಪಡೆಪರು ಎಂಕುಲು ಆ ಶರೀರಿ ಆತ್ಮ ಅದುಲ್ಲ ಇತ್ತೆ 84 ಜನ್ಮದ ಪಾತ್ರನು ಪೂರ್ಣ ಮಲ್ತದ ಪನ್ಪುನ ನಿಕ್ಲೆಗೆ ಗೊತ್ತುಂಡು ಐನ ಆಜಿನೋದು ಕೋಟಿ ಆತ್ಮಲುಲ್ಲಿರು ಮಾತೆರ್ನ ಜೀವನ ಕಥೆಯನ್ನು ಪನ್ಪುಜೇರು ಮುಖ್ಯವೈನ ಕಥೆಯನ್ನು ಪನ್ಪೇರು ನಿಕುಲೇ ಮುಖ್ಯವಾದುಲ್ಲರು ನಿಕಲ್ನ ಮಂದಿರೊಣೆ ಮಲ್ಪೇರು ಜಗದಂಬ ಜಗದ್ಬಿತ್ತನ ಜೋಕ್ಲು ಮಸ್ತ್ ಜನ ಉಳ್ಳೇರು ವೈಕುಂಠದ ನೆನಪಾರ್ತಲ ಉಂಡು ಇಂದೆತ್ತ ಚೈತನ್ಯ ಮಂದಿರದ ವಾಸ್ತವಡು ಸತ್ಯಗೊಟ್ಟುಪ್ಪುನು ಜಡ ಮಂದಿರಡು ಸ್ವರ್ಗದ ಮಾತಾ ಪಾತ್ರದಲ್ಲೂ ಬರ ಸಾಧ್ಯ ಇಂದು ನೆನಪಾರ್ಥದ ಮಂದಿರವಾದುಂಡು ಲಕ್ಷ್ಮೀನಾರಾಯಣನ ಮಂದಿರಳ ಏತು ಎಲ್ಲಿಯಾದುಂಡು ಸತ್ಯಗುಟ್ಟು ಚೈತನ್ಯ ಮಂದಿರ ಏತು ಮಲ್ಲಾದುಪ್ಪುನು ಏತುಂಜಿ ಪೂತೋಟಲುಪ್ಪುನು ಸ್ವರ್ಗದ ಎದುರುಡು ಮೊಘಲ್ ಗಾರ್ಡನ್ ದಾಲ ಇಜ್ಜಿ ಅಲ್ಪದ ಫಲ ಇಂದು ಮಾತಲ ಏತು ಎಡ್ಡೆಪ್ಪುನು ಐತ ಪಾತೆರಣಕ್ಕೇನುಚ್ಚಿ ಪಗಿಲು ರಾತ್ರಿ ತಾತು ವ್ಯತ್ಯಾಸಪ್ಪುಂಡು ಎಂಚ ವೃಕ್ಷ ಪರತಾದುಪ್ಪುನಗ ಫಲವನ್ನು ಕೊರೊಂದು ಸಮಾಪ್ತಿ ಆದು ಬಿಡ್ಪುನು ಇತ್ತೆ ವೃಕ್ಷ ಟೊಳ್ಳಾದುಂಡು ಪಂಡು ಪನೊಡಾಪುನು ಮುಲ್ಪದ ಪ್ರತಿಯೊಂದು ವಸ್ತುಲ ಸಮಾಪ್ತಿ ಆದುಪ್ಪುಂಡು ಅಲ್ಪದ ಕುಕ್ಕು ಮಸ್ತ್ ಎಡ್ಡೆಪ್ಪುಂಡು ಎಂಕುಲಿತ್ತೆ ಶ್ರೀಮಂತಲಕ ರಾಜಧಾನಿಯ ಸ್ಥಾಪನೆ ಮಲ್ತೊಂದುಲ್ಲ ಐಡ್ದವರ ಶ್ರೀಮಂತಲಕ ನಡಪಡತ್ತೆ ಪವಿತ್ರರೆಲ್ಲ ಸಹ ಆವಡಾಪುಂಡು ಕಷ್ಟದ ಪಾತ್ರದಲೆಜ್ಜಿ ಒಂಜಿ ಜನ್ಮಡು ಪವಿತ್ರ ಆದುಪ್ಪುನಿರ್ದವರ 21 ಜನ್ಮದ ಸ್ವರ್ಗದ ರಾಜ್ಯಾಡಳಿತ ಮಲ್ಪರು ಐದವರ ಪವಿತ್ರ ಒಂದ ಏರುಪ್ಪೇರು ಶ್ರೀಮಂತಲಕ ನಡಪುಜಿ ಪನ್ಪುನಕಲು ಏರ್ಲ ಉಪ್ಪುಜೇರು ನಿಕ್ಲೆ ಗೊತ್ತುಂಡು ಭಾರತ ಸತ್ಯಖಂಡವಾದಿತ್ತನು ಮುಲ್ಪ ಸತ್ಯ ರಾಜ್ಯ ಇತ್ತನು ಇತ್ತೆ ಇಂದು ಅಸತ್ಯಖಂಡವಾದುಂಡು ಪ್ರತಿಯೊಂಜಿ ಪಾತೆರೊಡ್ಲ ಅಸತ್ಯನೋ ಪನ್ಪೇರು ಇಂಚಿನಕಲು ಜ್ಯೋತಿಡು ಸಮಾವೇಶ ಏರು ಅತ್ತನ ನಿರ್ವಾಣಧಾಮಗೂ ಪೋಯಿರು ಬಂದು ಪನ್ಪೇರು ಇತ್ತೆ ನಿಕ್ಲೆ ಗೊತ್ತುಂಡು ನಿರ್ವಾಣಧಾಮಲ ಸಹ ಆತ್ಮರೊಪ್ಪುನ ಸ್ಥಾನವಾದುಂಡು ನಿಕ್ಲು ಪ್ರತಿಯೊಂಜಿ ಪಾತೆರೊಲ್ಲ ಯಥಾರ್ಥವಾದ ಪನ್ಪರು ಬಾಬಾಗ ಸತ್ಯ ಬಂದು ಪನ್ನುಡಾಪುಂಡು ಆರು ಸತ್ಯ ಕಂಡು ಸ್ಥಾಪನೆ ಮಲ್ಪೇರು ಭಕ್ತರು ಜನ್ಮ ಜನ್ಮಡ್ಲ ಭಗವಂತನ ನೆನಪು ಮಲ್ಪೇರು ಅಂದ ಅಕಲಿಗೆ ಭಗವಂತನ ಬಗ್ಗೆ ಎಂಚಿನಲ್ಲ ಗೊತ್ತಿಜ್ಜಿ ಇತ್ತೆ ಆ ಪ್ರಿಯತಮ ನಿಕ್ಲು ಜೋಕುಲಿಗೆ ರಾಜ್ಯ ಭಾಗ್ಯನು ಕೊರದು ಸ್ವಯಂ ಮರೆಯಾದು ಬಿಡ್ತೇರು ಐನರ್ದವರ ಪನ್ಪೇರು ತಮ್ಮ ಗತಿಮತಿ ನಿಕ್ಲೆಗೆ ತೆರಿದುಂಡು ಹೇ ಪ್ರಭು ಇರ್ನ ಗತಿಮತಿ ನಿಕ್ಲೆಗೆ ತೆರಿದುಂಡು ಬೇತೇರೆಗ್ಲ ತೆರಿದಿಜಿ ಶ್ರೀಮತರದು ಎಂಚಿನಾಪುಂಡು ಗತಿ ಸದ್ಗತಿ ಅವು ಸಹ ನಿಕ್ಲೆಗೆ ತೆರಿದುಂಡು ಬಾಬಾ ಇತ್ತೆ ನಿಕ್ಲು ಜೋಕುಲಿಗೆ ಶ್ರೀಮತನು ಕೊರ್ಪೇರು ನಿಕ್ಲೇನು ಆತ್ಮ ಪಂದು ತೇರಿದೇನ ನೆನಪು ಮಲ್ಪಲಿ ಯಾನು ನಿಕ್ಲೇನು ವಕೀಲನಾಪನ ಸಿಂಹಾಸನದ ಮಿತ್ತು ಕೂಲ್ಲವೆ ಬಂದು ಶಿಕ್ಷಕರಿ ಪ್ರತಿಜ್ಞೆನು ಮಲ್ಪರತ್ತೆ ಆರು ಸ್ವಯಂ ಓದುದು ವಕೀಲ ಅಕಲು ಸ್ವಯಂ ಓದುದು ವಕೀಲ ಪೇರು ಬಾಬಾ ಪನ್ಪೇರು ಏತು ನೆನಪು ಮಲ್ಪರೋ ಯೋಗೊಡ್ದು ಮಾತಾ ಪಾಪಡ್ದು ಮುಕ್ತ ಆದುಪ್ಪರು ನೆನಪು ಮಲ್ಪು ನೆಡ್ದವರ ನಿಕ್ಲು ಆತ್ಮಲು ಎನ್ನ ಕೈತಲು ಬರೋಂದುಪ್ಪರು ಪನ್ಪುನ ಭಾಸ ಆದುಪ್ಪು ತಮ್ಮ ಕೈತಲ್ಲಿ ಚಾರ್ಟ್ ದಿವನುಡು ಕೆಲವರನ್ನ ಚಾರ್ಟ್ ಅರ್ಧ ಗಂಟೆ ದಪ್ಪುಂಡು ಕೆಲವರು ನಾವು 1/4 ಗಂಟೆ ದಪ್ಪುಂಡು ಕೆಲವರು ನಾವು 1 ನಿಮಿಷದಲ್ಲ ಒಪ್ಪುಜಿ ಕೆಲವರನ್ನ ಚಾರ್ಟ್ ಮಸ್ತ್ ಎಡ್ಡೆಪ್ಪುಂಡು ಇಂದುಲ ಸಹ ನಿಕ್ಲೆಗೆ ಸಾಕ್ಷಾತ್ಕಾರ ಆಪುಂಡು ಶಾಲೆಡು ಶಿಕ್ಷಕರಿಗೆ ಅತ್ತನ ವಿದ್ಯಾರ್ಥಿಗಳಿಗೆ ಏತು ಅಂಕಲು ಉತ್ತೀರ್ಣ ಆದುಪ್ಪು ಅಂದು ಗೊತ್ತುಪ್ಪುಂಡು ಮುಲ್ಪ ನಂಬರ್ ವಾರದ ಕುಳ್ಳೇರೆ ಸಾಧ್ಯ ಇಜ್ಜಿ ಎಡ್ಡೆಡ್ಡೆ ಜೋಕ್ಲೇನು ಸಹ ಮಾಯೆ ಏರುಪೇರು ಮಲ್ಪುಂಡು ಶ್ರೀಮಂತ ಲೆಕ್ಕ ನಡಪಂದೆತ್ತನ್ನ ಮಾಯೆ ಪೆಟ್ಟು ಕೊರ್ಪುಂಡು ಐದವರ ಬಾಬನ್ ನೆನಪು ಮಲ್ಪಡು ಬೇತೆಕ್ಲೇನು ಮಂತ್ರನು ಕೊರಡು ಜಪ ಮಲ್ಪುನಂಚಿನ ಮಂತ್ರ ಒಪ್ಪುಜಿ ಗುರುಕುಲು ಮಸ್ತ್ ಪ್ರಕಾರದ ಮಂತ್ರನು ಕೊರ್ಪೇರು ಬಾಬಾ ತಿರಿಪೇರು ಪ್ರಿಯತಮನು ನೆನಪು ಮಲ್ಪಲೆ ಏರು ಆಕಲೇನು ನೆನಪು ಮಲ್ಪೇರೋ ಆ ಪ್ರಿಯತಮನು ಪ್ರಿಯತಮೆಯನ್ನ ಕೈತಲು ಬೈದೇರು ಇಡೀ ಜಗತ್ತದ ಆತ್ಮ ಮಾತ ಪ್ರಿಯತಮೆ ಆದೊಲ್ಲೇರು ಎಡ್ಡ ವಿಷಯ.